Just land ayina atra mess land iddu. Ate baba. United Kingdom. And ಒಂದು well land, ಒಂದು mess land. United Kingdom ಉಡುತ್ತೆ land ಆಯ್ತು. ಅಂದ. ಫೈಟ್ ಮಾಡೋ ಚೂರು ಲೇಟ್ ಆಗಿದೆ ಅಂಚ. ಅದು ಬೈಕ್ ಬರ್ತೀನಿ. ಇಂಥ ವ್ಲಾಗ್ ಮಸ್ತ್ ಜನ ರಿಕ್ವೆಸ್ಟ್ ಬಂದಿನ ವಿಡಿಯೋ ಇನಿ. ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇಂಥ ವ್ಲಾಗ್ ಮಸ್ತ್ ಜನ ರಿಕ್ವೆಸ್ಟ್ ಬಂದಿನ ವಿಡಿಯೋ ಇನಿ ಮಲ್ತೊಂದು ಲೆವೋ ಪಂಡ ಹೇರ್ ಆಯಿಲ್ದ ಇನಿ ಪಂಡ ದುಂಬುದ ವೀಡಿಯೋಡು ಯಾನು ಮೂಜು ಐಟಮನ್ನು ಯೂಸ್ ಮಂತಿತ್ತೆ. ಬಟ್ ಈ ಸತಿ ಒಂದು ಎಕ್ಸ್ಟ್ರಾ ಐಟಮನ್ನು ಆ್ಯಡ್ ಮಾಡ್ತಿದ್ದೆ. ನನ್ನಂತೆ ನಮ್ಮ ಹೇರ್ ರೆಡ್ಡ ಹೊಡತೆ ಅದಕ್ಕೋಸ್ಕರ ಇಂಥ ವೀಡಿಯೋಡು ಅವು ಓವು ಐಟಮ್ ಒಂದು ಪೂರ ಪನ್ಪ್ಯಾನಿಕ್ಲೆಗೆ ಆನಿನಿ. ಸೊ ಇಂದಿನ ವೀಡಿಯೋ ನನಗೆ ಸ್ಟಾರ್ಟ್ ಮಾಡ್ಕೊಡ್ದುಂಬು ನಿಕುಲ್ ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲೆ ಗೈಸ್. ಅವಳ ನಮ್ಮತ್ತೆ ಒಂಜಿ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೇಕತ್ತೆ. ನಿಗುಲು ಏನೊಂದು ಪರ್ ಗೈಸ್ ಮೋಲು ಈ ಬುತ್ತಿ ಬತ್ತೊಂದು ದೂರ ಪೋಂದಿಲ್ಲೋಲು ಅಂತ ಪಂದು ದೂರ ಪೋಂದಿಲ್ಲ ಹೊಂಡ ನಾವು ಇಲ್ಲಾರ್ದು ಟಾಪ್ ಉಡಲ್ಲ ಅನ್ ಮೂಲು ಹೊಂಡ ನಮ್ಮ ಎಣ್ಣೆಗಿನಿ ಒಂಜಿ ಐಟಮ್ ಬೋಡತ್ತೆ. ಅದಕ್ಕೋಸ್ಕರ ಮೂಲೆಪ್ಪುನು ಒಂತೆ ಅದಕ್ಕೋಸ್ಕರ ದೆಪ್ಪರನ್ನು ಬತ್ತೆ. ಫಸ್ಟ್ ಐಟಮ್ ದಾದ ಪಂಡ ಬೇಸೊಪ್ಪು ಬೋಡು. ಸೊ ಬೇಸೊಪ್ಪು ನಮ್ಮ ಒಂತೆಪ್ಪುನು ಲಾಸ್ಟ್ ಟೈಮ್ ನಾನು ಸೂಂಟಿನ ಇಲ್ಲಾರ್ದು ಕನ್ಪಾದಿತ್ತೆ. ಬಟ್ ಈ ಸತಿ ಒಂತ ಮಂತೊಂದಿಲ್ಲ ಅದಕ್ಕೋಸ್ಕರ ಕನ್ಪಾದಿಜಿ. ಸೊ ಮುಲ್ಪನೆ ಉಂಡು ತುಲೆ ಮೂಲೆ ಉಂಡು ನೆಟೆಡ್ದೇವು ಅಂತ ದೆಪ್ಪುನಿ ಯಾನು ನಮ್ಮನ್ನು ಇಲ್ಲಿ ಓಲುಂಡು ತುಲೆ ಯಾನು. ಸೊ ಒಂಜಿ 2 ಸ್ಟೆಪ್ ಮಿತ್ತುಲ್ಲೆ. ಸೊ ಒಂದೊಂಜಿ ರಪ್ಪ ಒಂಜಿ ಕೊಯ್ಯೋಡು ಮಾತಿರ್ಲ ಒಂಜಿ ವೀಡಿಯೋ ಮಂತ್ ನೆಡ್ದು ಪೂರೆಕ್ಲ ಪ್ರಿಪೇರ್ ಆದ ಉಪ್ಪೇರು ಯಾನು ಪ್ರಿಪೇರ್ ಆತಿಜಿ. ಸೊ ಒಂದೊಂಜಿ ವಸ್ತುನು ನಿಕ್ಲೆಗೆ ತೋಜ ಹೊಡತ್ತೆ ಅದಕ್ಕೋಸ್ಕರ ಒಂಜಿ ಆ ಗಿಡನ್ಲ ತೋಜಾವೆ ಅಂಚೆನೆ ಏತೇತು ಪಾಡು ಅಂದ್ಲ ತೋಜಾವೆ. ಸೊ ಇದೊಂದೊಂಜಿ ಬೇಸೊಪ್ಪನೊಂಜಿ ರಪ್ಪ ಕೊಯ್ಯೊಡಿತೆ ರಪ್ಪ ಕೊಯ್ಕನಮ್ಮ ತುಲೆ ಗೈಸ್. ಈತ್ ಕೊಯ್ಯೆ ಯಾನು ಈತ್ ಯಾವು ನನ್ನ ನೆಕ್ಸ್ಟ್ ಒಂಜಿ ಗಿಡ ಬೋಡು ಅವು ತಿರ್ತು ಬೋಡು. ಸೊ ಇನ್ನು ಮಧ್ಯಾಹ್ನ ಒಣಸಾದು ಬಾರೆಲ್ಲ ಈ ಕಡೆ ಎಕ್ಸಸೈಸ್ ಆವೊಂದುಂಡು ಎಂಕ್ ಮಿತ್ತು ತಿರ್ತು ಸಾನ್ವಿ ಅಜ್ಜಿನೊಟ್ಟು ಗೊಬ್ಬೊಂದುಲ್ಲೋಲು ಅಂಚನೆ ರಾಜರ್ಲು ಉಳ್ಳೇರು. ಸೊ ಆಕಲು ತೂವೊಂದುಲ್ಲೇರು ಬಾಲೆನ ಅಂಚದು ಯಾನು ಒಂಚೂರು ಇಂಚಿ ಬತ್ತೆ. ಇನ್ನಿತ ವೀಡಿಯೋ ಮಸ್ತ್ ಸಿಂಪಲ್ ಉಂಡು ದಾಲ ಕಷ್ಟ ಇಜ್ಜಿ ಮಲ್ಪುನ. ಬಟ್ ಇಲ್ಲಾಡು ವಸ್ತುಲು ಪೂರ ಉಪ್ಪುಡಾತಿ ನಾರ್ಮಲ್ ಅದು ಒಂಜಿ 2-3 ವಸ್ತು ನಿಕಲ್ ಇಲ್ಲಾಡು ಉಪ್ಪುಂಡೆ. ಬಟ್ ಕೆಲವು 2-3 ತಿಕ್ಕಂದು ನಿಖಿಲಿಗೆ ನಿಖಲು ನರ್ಸರಿ ಇರ್ದು ಕನ್ಪೌಡ್ ಹಾಕೊಂಡು. ಸೊ ಅಂಚ ಬಕ ನಾರ್ಮಲ್ ಅದು ಮಾತಾಡ್ನಿಲ್ಲ ಉಪ್ಪುಂಡು ಪಂಡ್ರೆ ಆಪುಜಿ ಅಂಚ ಇತ್ತಂಡ ಮಾಡ್ಲೆ. ಸೊ ನೆಕ್ಸ್ಟ್ ಒಂಜಿ ಐಟಮ್ ಬೋಡತಿ. ಸೊ ಪೋಯಿ ಕೊಯ್ತು ಬರ್ಕ ನಮ್ಮ ನೆಕ್ಸ್ಟ್ ಇತ್ತ ನಂಗೆ ಮೆಹಂದಿದ ಗಿಡ ಬೋಡು. ಸೊ ಆಯ್ತು ಒಂಜಿ 4 ಗೆಲ್ಲನ್ನು ಕೊಯ್ಯೋಡಿತ್ತೆ. ಸೊ ಅವಳುಂಡು ತುಲೆ ಮಸ್ತ್ ಇತ್ತು ಗೈಸ್. ಬಟ್ ಆಯ್ತು ಮರಿಯಲ್ಲ ತೇವೇನು ಒಂಚೂರು ಕಟ್ತದೆ ನನ್ನಂತೆ ಶೋಕ್ ಬರೋಡು ಬಂದೆ. ಸೊ ಆಯ್ತು ಆತಿ ಉಪ್ಪುನು ಅವೇನು ಒಂಚೂರು ದಿತ್ತೊನ್ಗ ನಮ್ಮ ತುಲೆ ಮದ್ರಂಗಿದ ಗಿಡ ನೀತ್ ಕೊಯ್ತೇನೆ ನನೈತೆ ನಮಕ್ ಕುಡೊಂಜಿ ಐಟಮ್ ಬೋಡು ಅವು ಪಂಡ ಮುಲ್ ತೋಜೊಂದು ಉಪ್ಪು ನಿಕ್ಲೆಗೆ ತಿಮಾರೆ ಒಂಜಿ 4 ಬೋಡು 4 ಇರೆ ಬೋಡು. ಸೊ ತಿಮಾರೆಲ್ಲ ಒಂಜಿ ರಪ್ಪ ಕೊಯ್ಕ ನಮ್ಮ ಒಂಜಿ ಈತ್ ತಿಮಾರೆ ಯಾವು ಒಂಜಿ 4 ಆಜುಂಡು ನೆಟ್. ಸೊ ಈತ್ ಯಾವು ನೆಕ್ಸ್ಟ್ ಓ ಪಂಡ ಮುಲ್ ಕೈಬೇವು ತೋಜೊಂದುಂಡತೆ ಈ ಕೈಬೇವು ಅಂತ ದೆಪ್ಪೋಡು ಪೋಯ್ ದೆಪ್ಪುಗ ನನೆತ್ತೆ ಓ ಬೋರ್ಡ್ ಬಂಡ ದಾಸವಾಳ ಉಂಡು ತುಲೆ ಕೆಂಪು ದಾಸವಾಳ ಅವು ದಾಸವಾಳ ಒಂಜಿ 5 ಬೋಡು ಆಲ್ರೆಡಿ ಕೊಯ್ದೇನು. ಬೊಕ ಅಂಚೆನೆ ತುಳಸಿ ಬೋಡು ಒಂಜಿ 10-15 ಇರೆ ಬೋಡು ಅವನ್ನ ಆಲ್ರೆಡಿ ಕಾಂಡೆ ಕೊಯ್ತೀತೆ ಅಂತ ಪಂಡ ಮಧ್ಯಾಹ್ನ ಬೊಕ್ಕ ತುಳಸಿದ ಗಿಡಕ್ಕೆ ನಮ್ಮ 15 ಗಂಟೆ ಬೊಕ್ಕ ತುಳಸಿ ಮುಟ್ರೆ ಬಲ್ಲಿ ಅದಕ್ಕೋಸ್ಕರ ಬೇಗ ಕೊಯ್ತೀತೆ ತುಳಸಿನ ಒಂಜಿ 10-15 ಅಂಚನೆ ದಾಸವಾಳದ ಪೂಲ ಕಾಂಡೆ ಮಾಮು ದೇವರಿಗೆ ಪೂಜೆ ಮಂತುಪ್ಪು ಇರ್ತದೆ. ಸೊ ಅದಕ್ಕನೆ ಕೊಯ್ದಿನ ಇಟ್ಟು ತೆತ್ತಿದೀತೆ ನನ್ನ ಜೈನ್. ಸೊ ನನ್ನ ತಂಜಿ ದಾಸವಾಳದ ಇರೆ ತೆಪ್ಪೋಡು ಒಂಜಿ 5 ಆಜಿ ತೆತ್ತಂಡ ಯಾವು ದೆತ್ತೊಂದುಲ್ಲ ಏನಿತ್ತೆ ಈತೆ ಒಂಜಿ ಎಣ್ಣೆ ಮನ್ಪರೆ ಬೋಡಿಪುನ್ ಬೊಕ್ಕ ಮೆತ್ತೆ ಬೋಡು ಗೈಸ್. ಮೆತ್ತೆಲ್ಲ ಏತ್ ಪ್ರಮಾಣ ಯೂಸ್ ಮನ್ಪೋಡು ಅಂಚನೆ ಎಣ್ಣೆ ಏತು ಪಾಡೋಡು ಪನ್ ಪ್ಯಾನ್. ಸೊ ಈತ ಐಟಮ್ ಯಾವ ಪೊಯ್ ಕುಡರ ತೋಜಾವೆ ಓ ಮತ್ತು ಬೋಡು ಅಂತಂದು ಈತ ಮಾತ ಉಂಡತೆ ನನ್ನ ತೆನತ್ತೆ ಹಿರೇನ್ ಪೂರ ಲಾಯಕ್ ಮಂತ್ ಜತ್ತೋ ನೋಡು ಒಂಜೊಂಜಿ ಕಪ್ ದಾತು ಮಲ್ತೊನ್ಗ ಒಂದಿನ ರಪ್ಪ ಜತ್ತೊನ್ಗ ನಮ್ಮ ಪೂರ ತಪ್ಪುಲೇನು ಪೂರ ಒಂದು ಸಪ್ರೇಟ್ ಮಂತಾಂಡು ಕುಡೋರ ಪನ್ಪೆ ನಿಕ್ಲೆಗೆ ದಾದ ಮಾತ ಬೋಡು ಅಂತಂದು ಒಂಜಿ ಎಳ್ಳ ಮೀಡಿಯಮ್ ಕಪ್ಪಡು ಬೇಸೊಪ್ಪು ಅಂಚೆನೆ ಒಂಜಿ ಎಳ್ಳ ಮೀಡಿಯಮ್ ಕಪ್ಪಡು ಮದ್ರಂಗಿದ ತಪ್ಪು ಅಂಚೆನೆ ಸೇಮ್ ಅವೇ ಕಪ್ಪಡು ತುಳಸಿ ಅಂಚೆನೆ ಒಂಜಿ ಪ್ಲೇಟ್ ತುಲೆ ಒಂಜಿ ಪ್ಲೇಟ್ ಈತ ನಿಕ್ಲೆಗೆ ಅಂದಾಜು ಹಾಕೊಂಡು ಈತ ಕೈಬೇವು ಬೋಡು ಅಂಚೆನೆ ಒಂಜಿ 5 ಆಜಿ ತಿಮರೆ ಅಂಚೆನೆ ಒಂಜಿ 5 ದಾಸವಾಳ ಫುಲ್ ದಾಸವಾಳ ತೊಟ್ಟುಗಿಟ್ಟು ಆಲ ಬರಜ್ಜಿ ಅಂಚೆನೆ ಪಾಡ್ರೆ ಅಂಚೆನೆ ಒಂಜಿ 5 ಆಜಿ ದಾಸವಾಳದ ಇರೆ ಅಂಚೆನೆ 3 ಟೇಬಲ್ ಸ್ಪೂನ್ ದಾತು ಮೆತ್ ಅಂಚೆನೆ ಒಂಜಿ 2-3 ಅಲೋವೆರಾ ತತ್ತಂತೆ ಅವನು ಕಿಂಜ ಪೀಸ್ ಮಲ್ತದೆ
ಅಂಚನೆ ಭೃಂಗರಾಜ್ ಗರ್ಗ ಹುಂದುಲ ಬೋಡು ಒಂದು ಈತ್ ತಪ್ಪದೆ ತೊಂದರೆ ಒಂದೇನು ಪೂರೆಲ್ಲ ಪಾಡು ಹೊಡಿತೆ ಈಗ ಲಾಯ್ಕ್ ಮಂತದ ಬೊಕ್ಕ ಮೇಯ್ನ್ ಎಣ್ಣೆ ಆವಡಂಡ ಎಣ್ಣೆ ಬೋಡತೆ ಸೊ ತಾರದ ಎಣ್ಣೆ ಬೋಡು ತಾರದ ಎಣ್ಣೆ ಫುಲ್ 1 ಲೀಟರ್ ದಾತದೆ ತೊಂದೆ ನಾನು ಬಟ್ 1 ಲೀಟರ್ ದಾತೆ ಅನ್ ಮಂತೊಂದಿಜ್ಜಿ ಒಂಜಿ ಒಂತೆ ಎಣ್ಣೆ ದೀಪದ ಪಂಡ ಕುಡೊಂಜಿ ಎಣ್ಣೆ ಮನ್ಪರೆಂಡು ಕುಡೊಂಜಿ ಎಣ್ಣೆ ದ್ಯಾ ಮನ್ಪರೆಂಡು ಪಂಡ ಒಂದು ದಾದನ್ ಪೇರು ಈ ಎಣ್ಣೆ ಕೆಲವರಿಗೆ ಹಾಪುಂಡು ಕೆಲವರಿಗೆ ಹಾಪುಜಿ ಇನ್ನೇನು ದ್ಯಾ ಪನ್ನೊಂದುಲ್ಲೆ ಪಂಡ ಕೆಲವರಿನ ಜೀವ ತಂಪು ಉಪ್ಪುಂಡು ಸೊ ಯಾನ್ ಮಾತ ಐಟಮ್ ತಂಪುದನ್ನು ದೆತೊಂದೆ ಮೂಲು ತುಳಸಿ ಒಂಜೇನು ಬುಡ್ದು ಬೊಕ ಮಾತ ಐಟಮ್ಲ ತಂಪೆ ಸೊ ಒಂದು ಎಣ್ಣೆ 50 ಬಿಲೋ ತಕಲೆಗೆ ದಾಲ ಪ್ರಾಬ್ಲಮ್ ಅಂಬಜಿ 50+ ತಕಲೆಗೆ ಜೀವ ತಂಪಿತ್ತಂಡ ಕಫ ತೆಮ್ಮ ಪುರಪುಂಜುಲೆ ಅಕಲಿಗೆ ಈ ಎಣ್ಣೆ ಆಪುಜಿ ದೆಪಂಡ ಎನ್ನ ಮಾಮಿಗೆ ಆಪುಜಿ ಐಕೋಸ್ಕರ ಸಪ್ರೇಟ್ ಬೇತನೆ ಒಂಜಿ ಎಣ್ಣೆ ಮನ್ಪೋಡರೆಗೆ ಅಂತ ಅದು ಈ 1 ಲೀಟರ್ ಎಣ್ಣೆ ಪಾಡೊಂದಿಜ್ಜಿ ಒಂಜಿ ಚೂರ್ ದೀಪ ಇಟ್ಟು ಬೊಕ್ಕ ಪೂರನ್ 11 ಪಾಡ್ವ್ಯಾನ್ ಸೊ ಒಂದು 50+ ತಕಲೆ 50 ಬಿಲೋ ತಕಲೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಈ ಎಣ್ಣೆಡು ಸೊ ಹೇರ್ ಮಸ್ತ್ ಶೋಕ್ ಅದು ಗ್ರೋ ಆಪುಂಡು ಒಂಜಿ ಪ್ರಾಬ್ಲಮ್ ದಾದ ಪಂಡ ಜೀವ ತಂಪಿತ್ತಿನ ಕಲ್ನ ಪ್ರಾಬ್ಲಮ್ ದಾದ ಪಂಡ ಶೀತ ತೆಮ್ಮ ಈ ಎಣ್ಣೆ ಪಾಡಂಡ ಬೇಗ ಆಪುಂಡು ಸೊ ಅದಕ್ಕೋಸ್ಕರ ಏರೆ ಕಫ ಶೀತ ತೆಮ್ಮ ಪುರಂಡು ಸೊ ಆಕಲು ಈ ಎಣ್ಣೆನ ಅವಾಯ್ಡ್ ಮಂತೊನಡು ಸೊ ಏರ್ಲ ಪನ್ಪು ಜೇರುಂದೇನು ಪನ್ನೊಂದಿಲ್ಲ ಪಂಡ ದಾಲ ಪ್ರಾಬ್ಲಮ್ ಆರೆ ಬಲ್ಲಿ ಅದಕ್ಕೋಸ್ಕರ ಸೊ ಈ ತನಿತ ನಮ್ಮ ಎಣ್ಣೆ ಮನ್ಪು ರಪ್ಪ ಎಂಚ ಮನ್ಪು ತೋಜಾವೆನಿಕ್ಲೆ ಯಾನ್ ಸುರುಕು ನಿಕುಲು ಒಂಜಿ ಮಲ್ಲ ಬನಿಲಿನ ದೀವನ್ಲೆ ಒಂಜಿ ಮಲ್ಲ ಬಾಜನೆತನ ಲಾಯ್ಕ್ ಸೊ ಐಕ್ ಈ ಎಣ್ಣೆನ ಪಾಡ್ಲೆ ಕೊಕೊನೆಟ್ ಆಯಿಲ್ ಬೋರ್ಡು ನೆಕ್ ಬೇತ ಓಲ ಎಣ್ಣೆ ಯೂಸ್ ಮನ್ಪರೆ ಪೂರ್ಚಿ ಸೊ ಕೊಕೊನೆಟ್ ಆಯಿಲ್ ಪಾಡ್ಲೆ ಈ ಎಣ್ಣೆ ಒಂತ ಬೆಚ್ಚ ಆವಡು ಇತ ಬೆಚ್ಚ ಬತ್ತಂಡು ಸೊ ಒಂದಕ್ಕೆ ಮಾತೆನ್ಲೈತೆ ನಮ್ಮ ಪಾಡಂ ಪೋಡು ಎಣ್ಣೆ ಆಂಡು ತುಲೆ ಮಸ್ತ್ ಶೋಪಡು ಆಯ್ತಾ ಸಪ್ಪು ಒಂದು ಪೂರ ಬಿಡ್ತುಂಡು ಅವು ಹೀರೆ ಪೊಕ್ಕ ದಾಸವಾಳದ ಪೂ ಅಂಚನೆ ಮೆತ್ತೆ ಅವು ಒಂಥರ ಸ್ಮೆಲ್ಲೇ ಬೇತೆ ಗೈಸ್ ಈಗ ಎಲ್ಲಾಗ ಒಂಥರ ಬೇತನೆ ಸ್ಮೆಲ್ಲನ್ನು ಕೊರ್ಪುಂಡು ಒಂಜಿ 1/4 ಗಂಟೆ ಸರೀಟೆ ಕೊದ್ದಾಡು ಓಕೆ ಒಂದು ಇತ್ತ ಹಿರೇಕುಲ್ ಬುರಪ್ಪುಣತೆ ಉಂದೇನು ನಿಕುಲ್ ವೇಸ್ಟ್ ಮನ್ಪರೆ ಪೋಡ್ಚಿ ಒಂಜಿ ವೈಟ್ ಕೋಟನ್ ಕುಂಟು ಪುಣ್ತುಲೆ ಹೈಟ್ ಒಂದೇನು ಪಾಡ್ದು ಶೋಕ್ ಮಂತ್ ಪುಂಟಿದ್ದೆ ಪುಲೆ ಹೈಟ್ ಎಣ್ಣೆ ಉಂಡು ತುಲೆ ನಿಕ್ಲಿಗೆ ತೋಜೊಂದು ಪುನೆಟ್ ಎಣ್ಣೆ ಒಂತ ಉಂಡು ನಾನು ಅರ್ಥ ಶೋಕ್ ಮಂತದ್ದು ಬಟ್ ಹಾಂಡಲ್ಲ ಒಂದೊಂದು ಎಣ್ಣೆ ಉಂಡುದೆ ನಮ್ಮ ವೇಸ್ಟ್ ಮನ್ಪುನು ಸೊ ಒಂದು ಕಾಟನ್ ಕೊಂಟು ಸರಿಟ್ಟು ಪುಂಟು ದೆಪ್ಪುಲೆ ನಾನು ಕಾಂಡೆ ಲಾಯ್ಕ್ ಮಂತದ್ದು ಪಾಡ್ಲೆ ಬೊಕ್ಕ ಬಯ್ಯದ ಪೊಡ್ತಗು ಮೀಲೆ ತರೆಕ್ ಪಾಡ್ ತರೆಟ್ ಸರಿಟ್ಟು ಹೋಯ್ತು ಬಂದು ಖಾಲಿ 2 ಗಂಟೆ ಹೋಯ್ತೊಂಡುಂಡಲ್ಲ ಉಂಡು ಬೊಕ್ಕ ಜಾಸ್ತಿ ಪೊಡ್ತಿತ್ತಿನಾತು ನಮ್ಮ ಕುಜಲ್ಲಿ ಗೆಡ್ಡೆ ಅದಕ್ಕೋಸ್ಕರ ಕಾಂಡೆ ಪಾಡಿ ಎರಡ ಬಯ್ಯನಿಗಳು ಮೀ ಎರಡ ದಾಲ ಪ್ರಾಬ್ಲಮ್ ಇಜ್ಜಿ ಮಸ್ತ್ ಎಡ್ಡೆ ಸೊ ಒಂದು ಎಣ್ಣೆ ಆ್ಯಂಡ್ ನೆಟ್ ನಿಕಲ ದಾಲ ಡೌಟ್ ಇತ್ತಂದ್ರೆ ಕೇಳನೆ ಕಮೆಂಟ್ ಬಾಕ್ಸ್ದ ಪನ್ ಪ್ಯಾನ್ ಸಾನ್ವಿ ಗೊಬ್ಬೊಂದುಲ್ಲೇರು ಸಾನ್ವಿನೊಟ್ಟುಗಂತ ಗೊಬ್ಬದ ಬರ್ಕನಮ್ಮ ಡಬ ಡಬಕ್ಕೆ ಏನೊಂದುಂಡು ಬೊಟ್ಟೊಂದುಲ್ಲು ದಾದನ ಅಜ್ಜಿನೊಟ್ಟುಗು ಪೋಯಿ ತುಕ ಸಾನ್ವಿನೊಟ್ಟುಗಂತ ಗೊಬ್ಬದ ಬರ್ಕನಮ್ಮ ಮುಲ್ತುಲೆ ರಾಜರ್ಲ ಸಾನ್ವಿಲ ಕುಲ್ದೇರು ನಿಕುಲ್ ದೂರ ಬಿದ್ದಾಡ್ತೀನಿ 2 ಜನ ಅಂದ್ ಗೈಸ್ ಇನಿ ಹವ್ವೆ ಆಟಿಕುಲ್ಲರೆ ಪೋಂದುಲ್ಲೆ ಯಾನಿನಿ ಲಾಸ್ಟ್ ಪೋಪಿನಿ ಕೋಡೆ ಪೋಡಿತ್ತಂಡು ಕೂಡ ಒಂಚೂರು ಡಿಲೇ ಮಲ್ತೊಂದುಲ್ಲೆ ಅದೇ ಸಾನ್ವಿ ನಮಸ್ಕಾರ ಒಂದ್ಲಿ ಮಾತಾರಿಗ್ಲ ನಮಸ್ಕಾರ ಮೇಡಮ್ ಓ ಮೇಡಮ್ ಬಿಸಿ ಸಾನ್ವಿ ಅಮ್ಮ ಪನ್ಪೊಲ್ ಗೈಸ್ ಸಾನ್ವಿ ಅಮ್ಮ ಪನ್ಲೆ ಇದಿಲ್ಲ ಎಂಗಲ ಬಾಬಿಶಿ ಅಮ್ಮ ಈ ಒಂದು ರೀಸೆಂಟ್ ಅದು 2 ದಿನ ದಿಂಚಿ ಕಲ್ತೊಲು ಅಮ್ಮ ಬನ್ನಿ ಸಾನ್ವಿ ಅಮ್ಮ ಬನ್ನಿ ದಾದೆ ನಮಸ್ತೆ ಎಂಚ ಮಾಡ್ಕೊಂಡು ನಮಸ್ತೆ ಅವಳು ನಮಸ್ತೆ ಅನ್ಲಿ ಸ್ವಾಮಿ ಜೋಜಗ್ ನಮಸ್ತೆ ನಮಸ್ತೆ ಮಾತೆರೆಗ್ಲಾ ಗೈಸ್ ಇನ್ನಿತ ವ್ಲಾಗ್ ಅಂತ ಮಲ್ಲ ದಿಪ್ಪು ಒಂದು ಇದಾದಂತೀನಿ ನೀ ಒಂದು ಎಣ್ಣೆದನೆ ವೀಡಿಯೋ ಎತ್ತಂಡು ಸೊ ಸಾನ್ವಿನ ಗೊಬ್ಬಟ್ಟಿಗೇನು ಅಲ್ಲ ಜಿಲ್ಲಾ ಪೋಯ್ ಬಕ್ಕ ಪಾಡ್ಗ ತೂಕ ಅವಳು ವೀಡಿಯೋ ದೆಪ್ಪರ ಒಂದು ವೀಡಿಯೋ ಮಸ್ತ್ ಲೆಂತಿ ಆಂಡ ನೆಕ್ಸ್ಟ್ ವೀಡಿಯೋಡೆ ಬರ್ಪುಂಡು ತೂಕ ದಾದಾಪುಂಡು ಪಂದು ಸೊ ತೆಂಗುಳಿತೆ ಪಿದಾಡಿಯಾ ನಾನೈತೆ ಅಮ್ಮನಿಲ್ಲ ಪೋಡು ತೂಕ ಅಮ್ಮ ದಾದ ಸ್ಪೆಷಲ್ ಮನ್ಸಿದೇರು ಅಂದು ಆಟಿಕುಲ್ಲರ್ ಬರೋದಿಲ್ಲಲ್ಲ ತಮ್ಮಗಲ್ ಬಂದು ಕಾಂಡವರ ಫೋನ್ ಮಂತಾಂಡು ಈನಿಲ್ಲ ಬರ್ಪು ಜನ ಅದಾಗಲೇ ಗೊತ್ತಿಜ್ಜಿ ಪೋಪಿನೇ ಗೊತ್ತಿಜ್ಜಿ ಹಂಗಲ್ಲ ಸಾನ್ವಿನ್ ತಿರ್ತು ಬಿಡ್ ಅವಳು ರಡ್ ಟ್ರೈ ಪೋಡ್ ಒಂದೀತೆ ಲಾ ಈ ಕಡೆ ಬೈಪರ ಪೋಪಿರಾರು
ಪಪ್ಪ ಪಾಪ ಮಾಪಲಿ ಪಪ್ಪ ಪಾಪ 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 ಪಪ್ಪತೆ ಪಪ್ಪ ಪಾಪ ಸರಿ ಗೈಸ್ ನಾನಿತ್ತೆ ಅಮ್ಮ ನಡೆಗೆ ಪೋಯಿ ಅಲ್ಪದೊಂತೆ ಕ್ಲಿಪ್ಪಿಂಗ್ ತೆಪ್ಪೇನು ಪೋಯಿನಮ್ಮ ತುಲೆ ಒಂದು ನಾವು ಇಲ್ಲಡೆ ಮಲ್ತಿದ್ದೀನ ರಾಜೇರ್ನ ಎಣ್ಣೆ ಅನ್ಪೇರು ರಾಜೇರನೇಕೆ ಜುಗಾಡ್ ಹೆಂಗಲ್ಲ ರಾಜರ್ನ ಜುಗಾಡ್ ಆರ್ನೊಂಜಿ ವರ್ಕ್ಶಾಪ್ದ ಕರ್ಬೋರೆ ಅವಕ್ಕೆ ಐಸ್ ಕ್ರೀಮ್ ಡಬ್ಬೆಡ್ ಒಂಜಿ ಲೈಟ್ ಉಂಟು ತುಲೆ ಆ ಬಲ್ಬನ್ ಪಾಡ್ದಿರಾರು ಬ್ರೈಟ್ ತೋಜುಂಡು ಮಸ್ತ್ ಶೋ ಕಪ್ಪುಂಡು ಓ ಒಂಜಿ ಕೋಣೆಗ್ಲ ಮಾತ್ರ ಒಂಜಿ ಪತ್ತೊಂಪುಪಿನ ಒಂಜಿ ಮಾತ್ರ ರಿಂಗ್ ಲೈಟ್ ಉಪ್ಪುಂಟುಲೆ ಸೇಮ್ ಅಂಚೆನೆ ರಿಂಗ್ ಲೈಟ್ಲು ಉಂಟು ಬಟ್ ರಿಂಗ್ ಲೈಟ್ ಆತ್ ಬ್ರೈಟ್ ಇಜ್ಜಿ ಅದಕ್ಕೋಸ್ಕರ ನಾನು ಒಂದೇನು ಯೂಸ್ ಮಾಡ್ಪುನು ಇತ್ತೆ ಎನ್ನ ಒಂಜಿ ಸಾನ್ವಿ ಬಾಬನ ಪೂರ ಪ್ಯಾಕಿಂಗ್ ಆತಂಡು ನನ್ನ ಎನ್ನ ಪ್ಯಾಕಿಂಗ್ ಆವಡತ್ತೆ ಈ ರಡ್ಡು ಜೋಕ್ಲು ಉಳ್ಳತ್ತೆ ಸೊ ಈ ರಡ್ಡು ಜೋಕ್ಲೆಲ್ಲ ತಂಪು ಆಪುಂಡು ನಾನು ಸೊ ಒಂದೊಂದು ಎಕ್ಸ್ಟ್ರಾ ಕೆಲಸ ದಾದ ಮನ್ಪುನು ಪೂರೆಲ್ಲ ಪತ್ತೊಂದು ಪೋಡ್ ಹಾಕೊಂಡು ಮೈಕ್ ಲೈಟ್ ಟ್ರೈಪಾಡ್ ಪೂರ ಓ ಬೊಕ ಸಾನ್ ಬಾಬನ ಪೋಕುರಿ ತುಲಿ ಆಯ್ತಾ ನಡುಟ್ಟು ಅದು ಸಾನ್ವಿ ಹಾಂ ಶಾನ್ ಬಾಬಾ ಚಿಕ್ಕಿ ಒಳ್ಳೆರಪ್ಪ ಚಿಕ್ಕಿ ನಡೆ ಪೋಯೆ ಚಿಕ್ಕಿ ನಡೆ ಹಾಂ ಚಿಕ್ಕಿ ಬಂಡ ಹಂಚಿದ್ದು ದೂಪೀರು ಅದೇ ಭತ್ತ ಹೆಂಕುಲ್ ಇಡಗಿಲ್ಲಾಗ ಪೋಯ್ ಹುಲಾಯಿ ಪೋಯ್ ಸಾನಿನ ಆಲ್ರೆಡಿ ಕುಲ್ಲೆ ತುಂಬೋದು ಆತಂಡು ತುಕ ಪೋಯ್ Hi Lovebirds family. Yes. ಪಪ್ಪ ಐತೆ ಬತ್ತಿನ ಹತ್ರ ಜಸ್ಟ್ ಲ್ಯಾಂಡ್ ಆಯ್ನ ಹತ್ರ ಮೆಸ್ ಲ್ಯಾಂಡ್ ಹಿಡ್ದು ಆತೆ ಬಾಬಾ United Kingdom. ಅದು ಒಂದು ವೆಲ್ ಲ್ಯಾಂಡ್ ಒಂದು ಮೆಸ್ ಲ್ಯಾಂಡ್ United Kingdom ಉಡುತ್ತೆ ಲ್ಯಾಂಡ್ ಆಯ್ತು ವೇಟ್ ಮಾಡೋ ಚೂರು ಲೇಟ್ ಆಡು ಅಂಚ ಅಂಚ ಬೈಕ್ ಬರ್ತಿ ಲ್ಯಾಂಡ್ ಚಿಕ್ಕಿ ಹೊರಸೊಂದಿಲ್ಲ ಇರ್ತದೆ ಸಾನಿನ ರಂಜಿ ಪುಲ ಒಚ್ಚೊಂದಾರು ತೊಂದೆ ಮಗ ಮೂಲಿ ಎಲ್ಲ ಚಿಕ್ಕಿ ಬಾಲೆನ್ ಪತ್ತೊಂದು ಹೋದ ಆತಂಡು ಮಿತಿ ಬಾಬಾ ಪುಲ್ಗೆ ಇರ್ತಿಲ್ಲ ಮೂಲಿ ಮತ್ತೆ ಬಾಬಾ ಹಾಯ್ ಮಾಡ್ಲೆ ಗೈಸ್ ಇತ್ತೆ ರಾಜರು ಪಿದಾಟಿ ಏರೆಂಕ್ಲೇನ್ ಬುಡ್ದಾಡತ್ತೆ ಇಲ್ಲಡೆ ಸೊ 4 ದಿನ ರಾಜರಿಗೆ ಜಾಲಿ ಸೊ ಜಾಲಿ ಜಾಲಿ ಪಬ್ಜಿ ದೊಟ್ಟು ಜಾಲಿ ಅದೇ ರಾಜರೇ ಹತ್ತು ಮಾರ ಎಲ್ಲ ಏನು ನೋಡಿ ನಾನು ಇಡೀ ದಿನ ಪಬ್ಜಿ ಒಬ್ಬ ಸೂರ್ ಬರ್ತು ಗೊಬ್ಬನೇ ಟಾಂಡಿ ಅವ ಒಂದು ಆಯ್ತ ನಮ್ಮ ಇತ್ತೆ ನಡ್ತೊಂದು ಪೋಯಿಸಿದ ಇಲ್ಲ ಕೂಡ ಪೋವ ನಡ್ತೊಂದು ಪಾತ್ರೆ ಯಾರಕ್ಕೆ ಉಂತಾಯಿ ನಡೆಗೆ ಒಂದು ಫೋನ್ ಎಂದು ಗೊತ್ತಾ ಅಬ್ಬುಜಿ ಅಂಚ ಸರಿ ಇಂಥ ಬ್ಲಾಗ್ ನಿಡೆಗೆ ಏನು ಬಂತು ಮಸ್ತ್ ಕಡೆ ಕಡೆ ಚುಚ್ಚೂರು ಬರ್ಬಿ ನಾನು ಅಂದು ಮಾರಿ ಚುಚ್ಚೂರು ಬರ್ತೀರಿ ಅಂಚ ನೆಕ್ಸ್ಟ್ ವಿಡಿಯೋ ನನ್ನ ಅಮ್ಮನಿಲ್ಲದ ವ್ಲಾಗ್ಸ್ ಬರೋಂದುಕೊಂಡು ಮಸ್ತ್ ಜನ ವೇಟ್ ಮಂತೊಂದಿತ್ತಾರೆ ಅಮ್ಮನಿಲ್ಲ ಒಂದು ವಾರದ ವಿಡಿಯೋ ಇಂಚನೆ ಬರ್ಬೋದು ಒಂದು 4 ವಿಡಿಯೋ ನಿಕ್ಲೆಗೆ ಇಂಚನೆ ಬರು ತಿಕ್ಕು ಅಂದೆ ಸರಿ ಇಂಥ ವ್ಲಾಗ್ ಇಷ್ಟ ಆದಿತ್ತಂದ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಕಮೆಂಟ್ ಮಾಡ್ಲಿ ಇನ್ಸ್ಟಾಗ್ರಾಮ್ ಫಾಲೋ ಮಾಡ್ತಿತ್ತು ಜಡ ಪ್ಲೀಸ್ ಒಂದು ಇನ್ಸ್ಟಾಗ್ರಾಮ್ ಮಾಡ್ಲಿ ಒಂದು ಜೋಸ್ ಉಂಡು ಇನ್ಸ್ಟಾಗ್ರಾಮ್ ತುಲೆ ಕೆಲವು ಎಡಿಟ್ ರೀಲ್ಸ್ ಉಂಡು ಸರಿ ಗೈಸ್ ಈತನ್ ಮನೊಂದು ಇಂಥ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪುವ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ವಾ ಟಾಟಾ ಬೈ ಇನಿತ ನಮ್ಮ ಲಕ್ಕಿ ಕಮೆಂಟ್ ಶೈಲಜಾ ಮೆಂಡನ್ ಮೇರ್ ಪಾರ್ದೇರ್ ಮಸ್ತ್ ಖುಷಿ ಆಂಡ್ ವ್ಲಾಗ್ ತೂದು ವರ ಟೆನ್ಸ್ ಇತ್ತಂಡಲ್ಲ ದೂರ ಆಪೊಂಡಿರ್ನ ವ್ಲಾಗ್ ತೂದು ಥ್ಯಾಂಕ್ ಯು ಸೋ ಮಚ್ ಗಾಡ್ ಬ್ಲೆಸ್ ಯು ಬೋತ್ ಆಫ್ ಯು ಕಂಗ್ರ್ಯಾಚುಲೇಷನ್ಸ್ ಅಂತ ಪಾರ್ದೇರ್ ಸೊ ಥ್ಯಾಂಕ್ ಯು ಸಪೋರ್ಟ್ ಮಂತಿನೇಕ್ ಥ್ಯಾಂಕ್ ಯು ಸೋ ಮಚ್